ಉಂದು ಬ್ಯಾಡಗಿ ಮುಂಚಿ ಬ್ಯಾಡಗಿ ಮುಂಚಿದಂಚನೆ ಉದ್ದ ಮುಂಚಿ ಬ್ಯಾಡಗಿ ಮುಂಚಿ ಬೊಕ ಖಾರ ಇಪ್ಪುನು ಕಮ್ಮಿ ಆತೆ ಖಾರ ಜಾಸ್ತಿ ಇಪ್ಪುಜಿ ಅಂಚಾದ್ ಉಂದುಲ ಒಂತೆ ಅಂಚ ಟೈಪ್ ಉಂಡು. ಎಂಕ್ ಆ ಬೆಂಡೆ ಕೊಯ್ಸತ್ ಇಡೀ ಕೈ ಕಿರ್ಮುಂಡು ಬೆಂಡೆದ ಮಕ್ಕ್ ಮಸ್ತ್ ಉಂಡು. ದ ಗಿಡ ಅಡ್ಡ ಬೂರ್ದುಂಡಿಯ ಅವು ಒಂಜಿ ಮುಲ್ಪ ತಿರ್ತಿತ್ತಿನ ಗುಳ್ಳ ದಿನ್ನೊಂಡು ಐಕೋಸ್ಕರ ದಾನೆ ಐಕ್ ಒಂಚೂರು ಇತ್ತೆ ಉಂದು ಕೊರೊಡಾಪುಂಡು. ಊದು ಕೊರ್ಜಿಡ ಅಡೆಗ್ ಕಬ್ಬೆ ಬೂರುಂಡು. ಇನಿತ ತರಕಾರಿ ಒಂಜಿ ಬಾಲ್ದಿಗ್ ಚೂರು ಕಮ್ಮಿ ಆಂಡ್. ಹಾಯ್ ಮತ್ತರಿಗ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ, ಅಂಚ ಲೈಕ್ ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಲ ಮಲ್ಪುಲೆ. ಇನ್ನಿಲ ಕಾಂಡೆನಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ವ್ಲಾಗ್ ಮಲ್ಪುಗ ಪಂದ್ ರೆಸಿಪಿ ಮಲ್ತಂಡ ಏರೆಗ್ಲ ಇಷ್ಟ ಆಪುಜಿ, ಜಾಸ್ತಿ ಜನ ತೂಪುಜಾರ್. ಎನ್ನ ತರಕಾರಿದ ಅಂಚ ವ್ಲಾಗ್ ಏನ ಮಲ್ತಂಡ ಮಾತ್ರೆಗ್ಲ ಇಷ್ಟ ಆಪುಂಡು ಪನ್ಪುನ ಕಮೆಂಟೆಡ್. ಅದಕ್ಕೋಸ್ಕರ ಇನ್ನಿಲ ಒಂಜಿ ಕಿನ್ಯ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಕಾಂಡೆ ಕಾಂಡೆ. ಮಾತೆರೆಗ್ಲ ಶುಭ ಮುಂಜಾನೆ ಪಂದ್ ಇನಿತ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಒಂತೆ ತರಕಾರಿ ಉಂಡು ಕೊಯ್ಯೊಂದು ಬರ್ಕ. ಕತ್ತಿ ಬೊಕ ಬಾಲ್ದಿ ಪತೊಂದೆ ಇನಿ ಇನಿ ಬುಟ್ಟಿ ಬಸೊಂದಿಜ್ಜಿ ದಾಯೆಗ್ ಪಂಡ ಇನಿ ಸುಮಾರ ಬದನೆ ಗುಳ್ಳ ಉಂಡತೆ ಅವು ಉಂಡು ಬೊಕ ಬೆಂಡೆ ಉಂಡು. ಐಕೋಸ್ಕರ ಮಲ್ಲ ಒಂಜಿ ಬಾಲ್ದಿ ಪತೊಂಡೆ. ಮಲ್ಲ ಅತ್ತ್ ಪಂಡ ಬಕೆಟ್ ಉಂದು ಐಟ್ ಡ್ದ್ ಚೂರು ಮಲ್ಲ ಬುಟ್ಟಿ ಪತೊಂಡೆ ಐಟ್ ಡ್ದ್ ಕತ್ತಿಲ ಅವೆನ್ ಪತೊಂದೆ ಬೆಂಡೆ ಕೊಯ್ಕ. ಗೋಣಿಡ್ ನಡ್ತಿನ ಗಿಡೊಟ್ಲ ಬೆಂಡೆ ಆತುಂಡು ಸುಮಾರ. ಇನಿ ಒಂಜಿ ಉಂಡು ಉಂದೆನ್ ಕೊಯ್ಕ. ಉಂದು ಬೆಂಡೆಯಿಂದ ಸ್ಟಾರ್ಟ್ ಈಗ. ಮೂಲು ನೆಟ್ ನಡ್ತಿನ ಗುಳ್ಳಲ ಆತುಂಡು. ಉಂದು ಕಿನ್ನ ಕಿನ್ನ ಗೋಣಿಡ್ ನಡ್ತಿನ. ಉಂದುಲ ನನ್ನ ಬುಲೆಯೊಂದು ಬೈದುಂಡು ಮಸ್ತ್ ಮಲ್ಲ ಅತ್ತ್ ಉಂದು ಕಿನ್ನ ಕಿನ್ನ ಉಂದೆನ್ನ ಕೊಯ್ಯೊಡಿತ್ತೆ. ಉಂದು ಬುಲೆವುಜಿ ನನ. ಇಂಚ ಮೆಲ್ಲ ಕೊಯ್ಪೆ. ಕೊಯ್ಯೆ ಉಂದುಲ. ನೆಟ್ ಕೆಲವು ಗುಳ್ಳ ಆತುಂಡು ಮಾತ್ರ ಕಿನ್ನ ಕಿನ್ನ. ಉಂಡು ಮೂಲೊಂಜಿ ಉಂಡು ಉಂದು ಪೂರ ಕಿನ್ನ ಉಂದೊಂಚೂರು ಮಲ್ಲೆ ಆಪಿನ ಅವು ಬುಲೆ ಇರೆನೆ ಅಡ್ಡ ಬರ್ಪುಂಡು. ಉಂದು ಬುಲೆದುಂಡು ಉಂದೆನ್ಲ ಕೊಯ್ಕ. ಉಂದು ಗಿಡ ಬೇತೆ ಉಂದು ಗಿಡ ಬೇತೆ. ಉಂದು ರಡ್ಡ್ಲ ಗೋಣಿಡ್ ನಡ್ತಿನ ಉಂದು ನೆಲಟ್ ನಡ್ತಿನಾತ್ ಮಲ್ಲ ಗುಳ್ಳ ಆತುಜಿ ನೆತ್ತ ಕಿನ್ನ ಕಿನ್ನ ಗುಳ್ಳ. ಮುಲ್ಪ ಮೂಜಿ ಗುಳ್ಳ ತಿಕ್ಕುಂಡು. ಇಂಕ್ ದಾದ ಗೊತ್ತುಜಿ ತರಕಾರಿ ಗಿಡ ತಡೆ ಬರ್ಪುಂಡತ್ತೆ ಐತ ಮಕ್ಕ್ ತಾಕುದ ಗೊತ್ತುಜಿ. ಮೀ ಒಂಚೂರು ಕಿರ್ಮುಂಡು ಐಕ್ ಉದ್ದ ಕೈತ ಅಂಗಿ ಪಾಡೊಂದು ಬರೊಡಾಪುಂಡು. ಇತ್ತೆ ಬೆಂಡೆ ಕೊಯ್ಕ ನಮ. ಸಾರಿಗೆ ಶೋಕ್ ಆಪುಂಡು ಬೆಂಡೆ. ಎಂಕಲ್ನ ಬೆಂಡೆದ ಐನೆ ಗಿಡ ಇಪ್ಪುನು ಮಸ್ತ್ ಗಿಡ ನಡಿಯಡ ನಮಕ್ ಮಾರ್ರೆಗ್ ಪೂರ ತಿಕ್ಕುನಾತ್ ಬೆಂಡೆ ಆಪುಂಡು ನೆಟ್. ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಮಸ್ತ್ ಬೆಂಡೆ ತಿಕ್ಕುಂಡು ಅದಗ. ಇಜ್ಜಿಂದಾಂಡ ನಮಕ್ ಇಲ್ಲ ದಕ್ಕನೆ ಆಪುಂಡು. ಇನಿ ಒಂಜಿ ಎಲ್ಲೆಡ್ಮ ಬೆಂಡೆ ತಿಕ್ಕಿನಿ ಇಜ್ಜಿಂಡ ನಾಲ್ ಐನ್ ದಿನಕ್ಕೊಂಚ ತಿಕ್ಕೊಂದಿತ್ತಿನಿ. ಒಂಜೊಂಜಿ ದಿನ ಇಪ್ಪುಜಿ. ಆಂಡ ಬೆಂಡೆ ಲಾಯ್ಕ್ ಉಂದು ಸಾರ್ಗ್ ಬಾರಿ ಶೋಕ್ ಆಪುಂಡು. ಪುಲ್ಪನೆ ಮಲ್ತ್ ಮಲ್ತ್ಂಡ ಲಾಯ್ಕ್ ಆಪುಂಡು. ಒಂಚೂರು ಪುಳಿ ಪೂರ ಪಾಡ್ದ್ ಬೆಂಡೆ ಸಾರು ಮಲ್ಪುವ ನಮ ಪುಳಿ ಪಾಡುವ ಇಜ್ಜಿಂಡಲ ಆಂಡ ಲಾಯ್ಕ್ ಆಪುಂಡು ಉಂದು ಸಾರ್ಗ್. ನನ ಗುಳ್ಳ ಕೊಯ್ಕ ಮುಲ್ಪದ ಬೊಕ್ಕ ನೆಟ್ ಒಂತೆ ಕಾಯಿ ಮುಂಚಿ ಉಂಡು ಅವೆನ್ ಕೊಯ್ಪೆ. ಮುಂಚಿ ಶೋಕುಂಡು ಇಂಚ ತೂವನಗ ನಮ ಸಂತೆಡ್ ಪೂರ ಕನ್ಪತುಲೆ ಉಂದು ಮುಂಚಿ ಈ ಬಣ್ಣದ ಮುಂಚಿ ಖಾರ ಇಪ್ಪುಂಡು ಪಚ್ಚೆ ಪಚ್ಚೆ ಇತ್ತಿನ ಪನ್ಪೆರ್ ಖಾರದ ಮುಂಚಿ ಅಂದ್. ನಮ್ಮ ಹಳ್ಳಿಡ್ ಉಂದು ಮಲ್ಪುವತುಲೆ ಉಂದು ಆತ್ ಖಾರ ಇಪ್ಪುಜಿ ಯಾನ್ ಸುಮಾರ ಮುಂಚಿ ಕೊಯ್ದು ಕೊನೊಯೆ ಐತ ಮುಟ. ಆಂಡ ಉಂದೆಕ್ ಚಟ್ನಿಗಾಡ್ ಕೈಪುಗಾಡ್ ಒಯ್ಕ್ಲ ಪಾಡಿಯೆಡ ಚೂರ್ಲ ಖಾರ ಆಪುಜಿ. ಉಂದು ಟೊಮೆಟೊ ಆಪುಂಡು ಕಾಯಿ ಟೊಮೆಟೊ ಐತ ಒಟ್ಟುಗು ಗುದ್ದುದು ಚಟ್ನಿ ಮಲ್ಪರೆ ಮಾತ್ರ ಉಂದು ಲಾಯ್ಕ್ ದ ಶೋಕು ಆಪುಂಡು ಐತಲ ಒಂಜಿ ಫ್ರೆಶ್ ಟೊಮೆಟೊ ಇಪ್ಪುಂಡತ್ತ ನಮ ಇಲ್ಲಡ್ ನಡ್ನೆತ ಅವು ಬೊಕ ಉಂದೆನ್ ಪಾಡ್ದ್ ಚಟ್ನಿ ಮಲ್ತ್ಂಡ ಲಾಯ್ಕ್ ಆಪುಂಡು. ತೂಕ ಉಂದೆಕ್ ಎಡ್ಡೆ ಆವು ಒಯ್ಕ್ ಗೊತ್ತುಂಡೆ ಜಾಸ್ತಿ ಖಾರ ತಿನಂದಿನಕ್ಲೆಗ್ ದೈಟ್ ಬೆಂಜನಡ್ ಪಾಡ್ದ್ ನುಂಗಾವೊದುಲಿ ನಮ ಐಕ್ ಎಡ್ಡೆ ಆವು. ಮುಂಚಿ ಕೊಯ್ಪೆನ್ ಏತ್ ಮುಂಚಿ ಉಂಡು ತೋಜಾವೆ ಮುಂಚಿ ಕೊಯ್ಜಡ ನವಿಲು ತಿನ್ಪುಂಡಂದ್ ಪೊಡಿಯಪ್ಪುಂಡು ಪೂರ ಮುಂಚಿ ಕೊಯ್ದಾಕಿನ ತೋಜಾವೆ ಏತ್ ಮುಂಚಿ ತಿಕ್ಕುಂಡಂದ್. ತೂಯಿನಲ್ಲಿ ಇಲ್ಲಿ ಒಂದು ಗೆಲ್ಲು ತುಂಡಾಗಿದೆ ಒಂದು ತುಂಡಾದ್ ಬುಡ್ಂಡು ಉಂದು ಎಲ್ಲ ನೀರು ಬುಡ್ನಾಗ ಗೊತ್ತಿಜ್ಜಿ ಎನ್ನ ಕಣನೆ ನೀರು ಬುಡ್ರತ್ನಿ ಯಾನ್ ಹೆಚ್ಚಿನ ಕಾಣೆ ನೀರು ಬುಡ್ಪಿನಿ ಗಿಡಕ್ಲೆ ಪೂರ ಆರ್ ನೀರು ಪೈಪ್ ಒಯ್ತೆರಂದ್ ತುಂಡಾಂಡ್ ಒಂಜಿ ಗಿಡ. ಉಂದು ಬ್ಯಾಡಗಿ ಮುಂಚಿ ಬ್ಯಾಡಗಿ ಮುಂಚಿದಂಚನೆ ಉದ್ದ ಮುಂಚಿ ಬ್ಯಾಡಗಿ ಮುಂಚಿ ಬೊಕ ಖಾರ ಇಪ್ಪುನು ಕಮ್ಮಿ ಆತೆ ಖಾರ ಜಾಸ್ತಿ ಇಪ್ಪುಜಿ ಅಂಚಾದ್ ಉಂದುಲ ಒಂತೆ ಅಂಚ ಟೈಪ್ ಉಂಡು. ಎನ್ನ ಮಾಮಿ ಪನ್ಪಿನಿ ಬೊರ್ಚಿ ಕೊಯ್ಪಿನಿ ಮುಂಚಿ ದಾಯೆಗ್ ಗೊತ್ತುಂಡ ಪರ್ಂದಡ್ ಐಟೆಡ್ ಬೊಕ್ಕ ಕೊಯ್ಕಂದ್ ಪರ್ಂದ್ಂಡ ಉಂದು ಇತ್ತೆ ಇರೆತ ಒಟ್ಟುಗು ತೋಜುಜತೆ ಐಕ್ ಬೊಕ್ಕ ಪರ್ಂದ್ಂಡ ಗೊತ್ತಾಪುಂಡು ಕಲರ್ ಚೇಂಜ್ ಆಂಡ ಬೊಕ್ಕ ಪಕ್ಕಿಲು ಬೇತೆ ಎಲ್ಲ ತಿನ್ಪ ನವಿಲು ಬೇತೆ ಪಕ್ಕಿಲು ಬತ್ತ್ ತಿನ್ಪ ಐಕ್ ಯಾನ್ ಕೊಯ್ಕ ಸಂಡಿಗೆ ಮಲ್ಪರೆ ಐಕ್ ಪಾಡ್ಗ ಪಂಡೆ. ಜಾಸ್ತಿ ಖಾರ ಇಜ್ಜತೆ ಜಾಸ್ತಿ ಮುಂಚಿ ಪಾಡೊಲಿ ಉಂದೆನೆಂದ್ ಬೊಕ ಕೊಯ್ಪಿನಿ ಇನಿ. ಉಂದೊಂಜಿ ಗಿಡಟ್ ಮುಂಚಿ ತೂಲೆ ಗಿಡ ಕಿನ್ಯ ಐನ ಆಜಿ ಮುಂಚಿ ಉಂಡು. ಮೂಲು ತೂಲೆ ಲತ್ತಂಡೆ ಬೂರ್ಡು ಪಡುವಳಕಾಯಿ ಆತಿನಿ ಒಂಜಿ ಗಿಂಜ ಉಂಡು ಲತ್ತಂಡೆ ಬೂರ್ಡತ್ತಿ ಉಂದು ಲತ್ತಂಡೆದ ಗಿಡೊಟು ಜಾಸ್ತಿ ಲತ್ತಂಡೆ ಆತುಜಿ ಐಟಣ್ಣ ಮಸ್ತ್ ಆದಿತ್ತುಂಡು ಅಂಚಿ ಸೈಡ್ ನಡ್ದಿತ್ತು. ಪಡುವಲಕಾಯಿದ ಇಂಚಿ ಬೂರು ಬೈದಿತ್ತುಂಡು ಲೇಟ್ ಪೂ ಮಸ್ತ್ ಪೋತುಂಡು ಮೂಲೊಂಜಿ ಆತುಂಡು ಬೊಕ ಅಲ್ಪ ಒಂಜಿ ಆತುಂಡು ತೋಜಾವೆ ಉಂದು ಬೊಕ ಒಂಜಿ ಐತ ಬದಿಟ್ ಕುಡ ಒಂಜಿ ಉಂಡು ಒಂತೆ ಕಿನ್ಯ ಆ ಬುಲೆದಿಜಿ ಬುಲೆವಡ್ ಐಡ್ ಬೊಕ ಕೊಯ್ಕ ಪಂದ್ ದೀತೆ ಯಾನ್. ಎಂಕ್ ಆ ಬೆಂಡೆ ಕೊಯ್ಸತ್ ಇಡೀ ಕೈ ಕಿರ್ಮುಂಡು ಬೆಂಡೆದ ಮಕ್ಕು ಮಸ್ತ್ ಉಂಡು ಅವು ಗೊತ್ತುಜಿ ಇನ್ನ ಎಲರ್ಜಿ ಆಪಿನಂದ್ ಗೊತ್ತುಜಿ ಬೆಂಡೆ ಕೊಯ್ದು ಏಪ ಪೋಪೆ ಆನ್ ಇಡೀ ಕೈ ಕಿರ್ಂಬರೆ ಸುರು ಆಪುಂಡು ಇನಿಲ ಅಂಚನೆ ಇತ್ತೆ ಬೆಂಡೆ ಕೊಯ್ಯೆತೆ ಕೈ ಪೂರ ಕಿರ್ಂಬರೆ ಸ್ಟಾರ್ಟ್ ಆಂಡ್ ಯಾನ್ ಎನ್ನುನು ತಾರೆದೆಣ್ಣೆ ಮುಟ್ಟೊಂದು ಸುರುಟು ಬರೋಡ ದಾನೆ ಅದಗ ಕೈ ಕಿರ್ಂಬಂದ್ ಪಂದ್ ಎನ್ನುನು ಮಕ್ಕ ಐಟ್ ಇಜ್ಜಿಂಡಲ ಬೆಂಡೆಡ್ ಮಕ್ಕು ಇಪ್ಪುಂಡತೆ ಜಾಸ್ತಿ ಐಟ್ ಉಂದು ಇರೇಟ್ ಮಸ್ತ್ ಮಕ್ಕು ಅಂಚಾದ್ ಕೈ ಕಿರ್ಮುನ ದಾನೆ. ತುರೆ ಮಾತ್ರ ಒಂಜೆ ಆದ್ ಸುಮಾರ ಮುಡಿ ಬೂರ್ದುಂಡು ಓಲಲ್ಪ ಉಂಡು ಆ ಕಂಡಿದ ಸೈಡ್ ಡ್ ಒರಿಯುನನ ಏನಂದ್ ಗೊತ್ತುಜಿ ಮುಡಿ ಉಂಡು ಇತ್ತೆ ನನ ತೂವೊಡು ಐಕ್ ಮಲ್ಲೆ ಆಕಿನ. ತೂಲೆ ಕಾಯಿ ಮುಂಚಿಲ ಸುಮಾರ ತಿಕ್ಕುಂಡು ನನ ಗುಳ್ಳ ಕೊಯ್ಕ ಇನಿ ಬಕೆಟ್ ತುಂಬ ಮಲ್ತೆ ಪಸೊಂದು ಪೋಡು. ಗಿಡ ಅಡ್ಡ ಬೂರ್ದುಂಡಿಯ ಅವು ಒಂಜಿ ಮುಲ್ಪ ತಿರ್ತಿತ್ತಿನ ಗುಳ್ಳ ದಿಂಡುಂಡು ಐಕೋಸ್ಕರ ದಾನೆ ಐಕ್ ಒಂಚೂರು ಇತ್ತೆ ಉಂದು ಕೊರೊಡಾಪುಂಡು ಊದು ಕೊರ್ಜಿಡ ಅಡೆಗ್ ಕಬ್ಬೆ ಬೂರುಂಡು ಊದು ಕೊರಿಯೆ ಇಜ್ಜಿಂಡ ಕಬ್ಬೆ ಬೂರುಂಡು ಅವು ಇತ್ತೆ. ನೆಟೆ ಒಂಜಿ ಕುಡೊಂಜಿ ಟೈಪ್ ದ ಗಿಡ ನಡ್ತ ಮೊರಣಿ ಜಸ್ಟ್ ಎನ್ನ ಕಣನೆ ನಡ್ನಿ ಉಂದು ಉಂದು ದಾದ ಗೊತ್ತುಂಡೆ ಸ್ಪ್ರಿಂಗ್ ಆನಿಯನ್ ಸಾಂಬಾರ್ ನೀರುಳ್ಳಿ ಉಂಡತೆ ಅವು ಇತ್ತೆ ಜೂವ ಪುಟ್ಟುದುಂಡು ಆತೆ ಮಲ್ಲೆ ಆತುಜಿ ನೆಟೆ ಯಾನ್ ಮೂಲಂಗಿ ಬಿತ್ತ್ ಪಾಡ್ದಿತ್ತೆ ಅವು ಅರೆಗ್ ಗೊತ್ತಂದೆ ಅರ್ ಪಜೀರ್ ಪಂದ್ ಒಟ್ಟುಗು ಗರ್ಪನ ಪೂರ ಅವೆನ್ಲ ಕಲೆತೆರ್ ಇಜ್ಜಿಂಡ ಮೂಲಂಗಿ ಯಾನ್ ಸೆಕೆಂಡ್ ಟೈಮ್ ಪಾಡ್ದಿತ್ತಿನ ಅವ್ಲ ಜೂವ ಆದಿತ್ತುಂಡು ಅವು ಇಜ್ಜಿ ಇತ್ತೆ ಉಂದುಂಡು ಬೊಕ್ಕ ಮುಲ್ಪ ಒಂತೆ ಉಂಡು ನೆಟ್ ಒಂಚೂರು ಪಜಿರ್ಲ ಉಂಡು ಉಂದೊಂಚೂರು ಮಲ್ಲ ಮಲ್ಲ ಆತುಂಡು ತೋಜುಂಡು ಬೊಕ್ಕ ಗುಳ್ಳ ತೂಲೆ ತೈ ಹಾಲಾಂಡ್ ಉಂದು ಯಾನ್ ಐಕ್ ಬೊಂಜ ಬಿರ್ಕುದಿನಿ ಪುರಿ ಪಸೆದ್ ಪೂರ ಹಾಳಾತುಂಡು. ಗುಳ್ಳ ಏತ್ ಕೊಯ್ಯ ತೋಜಾವೆ. ತೂಲೆ ಇನಿ ನಮನ ಬಾಲ್ದಿ ಫುಲ್ ಆಂಡ್. ಮಾತ್ರ ಗುಳ್ಳ ಎಂಡ ಕೇಂದಿತ್ತೆರ್ ಬೇತೆ ಅಂಚ ಅಗಲೆಗೋಗುಲ ಒಂಜಿ ಕೊರ್ರೆ ಉಂಡು ಐಕೋಸ್ಕರ ಕೊಯ್ಯೆ ಉಂದು ಪೂರ. ಐನ್ ಗುಳ್ಳ ಉಂಡು ಎಂಕುಲಾವೊಡು ಕೈಪುಗು ಕೊರ್ರೆ ಇತ್ತಿನಕಲೆಗ್ಲ ಆವೊಡು. ತಿರ್ತುಡು ಮೂಜಿ ಕಿಂಜ ಗುಳ್ಳ ಉಂಡು. ಬಾಲ್ದಿದ ತಿರ್ತುಡ್ದುಂಡು ಬೆಂಡೆ ಕೊಯ್ಯಿನೆಡ್ ದುಂಬು ಕೊಯ್ತಿನ. ಪೋಯಿತ್ ಇಲ್ಲಗ್ ಈ ಸೈಡ್ದೆಲ್ಲ ಗಿಡ ಪೂರ ಆದ್ ಅಗತೊಂದು ಬತ್ತುಂಡು ಮುಗಿಯೊಂದು ಬತ್ತುಂಡು. ಉಂದೆನ್ ಪೂರ ಗೆಪ್ಪೊಡು ಪರ್ತುದು ಪರ್ತುದು ಗೆತ್ತ್ ಕ್ಲೀನ್ ಮಲ್ತುದು ತೂವೊಡು ಕುಡೊರ ತೆಕ್ಕರೆ ಕೈ ಪಾಡುದು ಎಂಚ ಆಪುಂಡು. ಕೈಟ್ ಮಣ್ಣುಂಡು ಅವ್ಲು ಯಾನ್ ಪಜ್ಜಿರ್ ಪೂರ ಬರ್ತೆ ಐತ ಐತ ಒಟ್ಟಿಗೆ ರಡ್ಡ್ ಟೊಮೆಟೊ ಉಂಡು ಅತೆ ಉಂದೆನ್ ಕೊಯ್ಕ. ಇಂಚ ಒಂಜಿ ಕಾಯಿ ಇಂಚ ಒಂಜಿ ಉಪ್ಪುನು ಜಾಸ್ತಿ ಇಜ್ಜಾತ ಈ ಸರ್ತಿ. ಉಂದೆನ್ನ ಗಿಡ ಒಂಚೂರು ಹಾಲೊಂದು ಬೈದುಂಡು. ನನ ಬಾಂಡ ಗೆತ್ತ್ ಬೇತೆ ಏನನ ನಡೋಡು ಗೋಣಿಡ್. ಇತ್ತೆ ಗುಳ್ಳ ಬೆಂಡೆ ಲತ್ತಂಡೆ ನಾಲ್ ಕಾಯಿ ಮುಂಚಿ ಪೂರ ಕೊಯ್ದಾಂಡ್. ಇತ್ತೆ ಗುಳ್ಳದ ಕೈ ಪಾವೊಡು ಎಂಕ್ ಬೊಕ ಬೇತೆ ಕೇಂದಿನಕ್ಲೆಗ್ಲ ಕೊರ್ರೆ ಉಂಡು. ಇತ್ತೆ ಪೋಯಿ ಇಲ್ಲಗ್ ದಿಂಬುಲ ಜೋರಾಂಡ್. ಒಂಜಿ ಬಾಲ್ದಿಗ್ ಚೂರು ಕಮ್ಮಿ ಆಂಡ್. ಆಂಡ ಯಾವು ಸುಮಾರ ತರಕಾರಿ ಕೊಯ್ಯೊಂದು ಬತ್ತ. ಇನಿತ ವಿಡಿಯೋ ಈತೆ. ಒಂದು ತರಕಾರಿದ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಮಸ್ತ್ ಜನ ಎಂಕ್ ಕಮೆಂಟ್ ಪನ್ಪರ್ ತರಕಾರಿದ ವಿಡಿಯೋ ಮಲ್ತಡ ಇಷ್ಟ ಆಪುಂಡು ಎಂಕ್ಲೆಗ್ ತೂವರೆ ಖುಷಿ ಆಪುಂಡು ತೂವನಗ ಪಂದ್. ಅಂಚ ಐಕೋಸ್ಕರ ಯಾನ್ ವಿಡಿಯೋ ಮಲ್ಪುನು ಇಂಚಿನ ಕಂಟಿನ್ಯೂ ಅವ್ವೇನೆ ಅವೇನೆ ಮಲ್ಪರೆ ಎಂಕ್ಲ ಇಷ್ಟ ಆಪುಜಿ. ಕೆಲವೆರ್ ಬೊಕ್ಕ ಅವ್ಲ ಪನ್ಪೆರ್ ಒಂಜೆನೆ ತೋಜಾವರ ಅಂಚಿನ ತರಕಾರಿದ ಮಾತ್ರ ಪಂದ್. ಬೇತೆ ಕಂಟೆಂಟ್ಲ ಎಂಕ್ಲ ಬೋಡಾತೆ ದಾದಾಂಡಲ ವಿಶೇಷ ಇತ್ತಂಡ ತೋಜಾವೊಲಿ ಐಕೋಸ್ಕರ ಉಂದೇ ಇಷ್ಟ ಆಪಿನಕ್ಲೆಗೋಸ್ಕರ ಬೊಕ ಕೆಲವೆರ್ ಕಮೆಂಟ್ ಮಲ್ಪುಜೆರ್ ಅಕ್ಲೆಗ್ ಇಷ್ಟ ಆದಿತ್ತುಂಡಲ ಅಂಚ ಮಾತೆರೆಗೋಸ್ಕರ ಇನಿತ ವಿಡಿಯೋ ಉಂದು. ಇಷ್ಟ ಆಂಡ ಮಾತ್ರ ಲೈಕ್ ಮಲ್ಪರೆ ಮದಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಆಯಿನತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.